ತಂಡಡ್ ಶಿಸ್ತಿನ ತಂಡ ಪನ್ಪಿನ ಒಂಜಿ ವಿಶೇಷ ಬಹುಮಾನ. ಈ ಶಿಸ್ತಿನ ತಂಡದ ಪರಿಗಣನೆ ಈ ಸ್ಪರ್ಧೆ ಏನೊಂದು ಸಾಯಿನ ತಕ್ಷಣ ನಡೆದು ಆರಂಭ ಆಪುಂಡು. ಎಂಟ್ರಿ ಲೆವೆಲ್ ಹಿಡಿದು ಆರಂಭದ ಐದು ಬೊಕ್ಕ ನಮ್ಮ ಸಂವಹನ ಸಮಯ ಪರಿಪಾಲನೆ ಪೂರ ಗಮನಗದಿ ಒಂದು ಇನಿತ ಕುಡ್ಲದ ಪಿಲಿಪರ್ಬ ಸಮಯಕ್ಕೆ ಸರಿಯಾದ ಆರಂಭ ಆದರೆ ಕಾರಣ ಸುರೂತ್ತ ತಂಡ ಸಮಯಕ್ಕೆ ಸರಿಯಾದ ಅರ್ಧ ಗಂಟೆ ದುಂಬರೋಡು ಬಂಡ 1 ಗಂಟೆ ದುಂಬೆ ಬರ್ತದೆ. ಅವಳು ಗ್ರೂಪ್ ಫೋಟೋ ಕೂಂತಿದಿನ ಶಿಸ್ತಿನ ತಂಡ ಪ್ರಶಸ್ತಿನ ಟೀಮ್ ಪರಶುರಾಮ್ ಟೀಮ್ ಪರಶುರಾಮ್ ದಕ್ಲೆಗೆ ನಮ್ಮ ಕುಡ್ಲದ ಪಿಲಿಪರ್ಬ 2025 ಸೀಸನ್ 4 ಶಿಸ್ತಿನ ತಂಡ ಪಂಪಿನ ಪ್ರಶಸ್ತಿ ಕೊರೊಂದಿಲ್ಲರು. ಸೊ ನಮ್ಮ ಶಿಸ್ತದ ತಂಡ ಒಂಜಿ ಶಿಸ್ತದ ತಾಟಿ ಕೊರದು ನಮ್ಮ ಸೊಲ್ಮ ಸುಂದಾಯ ಮಲ್ಬುಗ. ತೃತೀಯ ಬಹುಮಾನ ಉಡುಪಿ ಜಿಲ್ಲೆಗೆ ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ. ಕಾರ್ಕಳ ಟೈಗರ್ಸ್ ನಮ್ಮ ಪಿಲಿಪರ್ಬಡು ಸುರೂತ ಸರ್ತಿಗಳು ಪಾಲ್ಪಡೆಯೊಂದು ಪುನಂಚಿನ ತಂಡ ಆಂಡ ಸುರೂತ ಸರ್ತಿಯೇ ಮೂಜಿನೆತ್ತ ಇನಾಮನ್ನು ಪಡೆಯೊಂದಿಲ್ಲರು. ಸೊ ಕಾರ್ಕಳ ಟೈಗರ್ಸ್ ದ ಪಿಲಿಕುಲು ಬೆಂಬಲಿಸಿದ ವೇದಿಕೆಗೆ ಬರುವ ತಂಡದ ಮುಖ್ಯಸ್ಥರು ಬೋಳ ಪ್ರಶಾಂತ್ ಕಾಮತ್ ಸರ್ ಇರ್ಲ ವೇದಿಕೆ ಬಿಡು ಬಂದ ನಮ್ಮ ರಿಕ್ವೆಸ್ಟ್ ಮಾಡ್ಕೊಂಡಿಲ್ಲ. ಕುಡ್ಲದ ಪಿಲಿಪರ್ಬ 2025 ನೆತ್ತ ಮೂಜಿನೆ ಇನಾಮನ್ನು ಪಡೆಯೊಂದಿಪ್ಪನಂಚಿನ ಟೀಮ್ ಬೋಳ ಪ್ರಶಾಂತ್ ಕಾಮತ್ ನರ್ನ ಸಾರಥ್ಯದ ನೇತೃತ್ವದ ತಂಡ ಕಾರ್ಕಳ ಟೈಗರ್ಸ್. ಪಿಲಿಪರ್ಬದ ಪಂತಡ್ ಸುರೂತ ಸರ್ತ್ಯಾಕಲು ಪಾಲು ಪಡೆಯೊಂದಿಲ್ಲರು. ಸೊ ಸುರೂತ ಸರ್ತ್ಯಾಕಲು ಪಾಲು ಪಡೆಯೊಂಡಲ್ಲ, ಸುರೂತ ಸರ್ತಿಯೇ ಮೂಜಿನೆತ್ತ ಇನಾಮು ಪಡೆಯೊಂದಿಲ್ಲರು. ಐಕೋಸ್ಕರ ಬೋಳ ಪ್ರಶಾಂತ್ ಕಾಮತ್ ಮೇರ್ನ ಕಾರ್ಕಳ ಟೈಗರ್ಸ್ ಇಡೀ ಕೂಟಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಕಂಗ್ರಾಚುಲೇಷನ್ಸ್ ಟೀಮ್ ಕಾರ್ಕಳ ಟೈಗರ್ಸ್. ಅಭಿನಂದನೆಗಳು ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ. ಈ ಸಮಗ್ರ ಬಹುಮಾನಗೆ ನಲಿಕೆ ರಂಗ್ ಧರಣಿ ಮಂಡಲ ಮುಡಿಯಾಕುನ ಕಿನ್ನಿಪಿಲಿ ಬ್ಲ್ಯಾಕ್ ಟೈಗರ್ ಪ್ರವೇಶ ನಿರ್ಗಮನ ಒಟ್ಟು ಅಂದ ನಾವೀನ್ಯತೆ ಕ್ರಿಯೇಟಿವಿಟಿ ಮಾತ ಪರಿಗಣನೆ ಮಲ್ತದು ಆ ಸಮಗ್ರ ಪ್ರಶಸ್ತಿಗೆ ಬೋಡ ಇನ್ನ ಆ ಅಂಕಲಿನ ಕೊರ್ದು ಆಜಿ ಜನ ತೀರ್ಪುಗಾರರು ಐಟೆ ರಡ್ಡು ತೀರ್ಪುಗಾರರ ನಕಲು ರೀಪ್ಲೇ ಮಲ್ತೊಂದು ಪ್ರತಿ ಒಂಜಿ ಸನ್ನಿವೇಶ ಪ್ರತಿ ಒಂಜಿ ವಿಭಾಗದ ಮಾರ್ಕ್ ಕೊರ್ಪಿನಕ್ಕೆ ಜಸ್ಟಿಫಿಕೇಶನ್ ಕೊರೊಂದು ಆಜಿ ತೀರ್ಪುಗಾರರು ಕೊರ್ನ ಒಮ್ಮತದ ತೀರ್ಮಾನದ ದ್ವಿತೀಯ ಬಹುಮಾನ
ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ. ಕುಡ್ಲದ ಪಿಲಿಪರ್ಬ 2025 ಸೀಸನ್ 4 ರಡ್ಡನ ಇನಾಮನ್ನು ಪಡೆಯೊಂದಿಪ್ಪಿನ ತಂಡ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡದ ಪಿಲಿಪಾರ್ದಿನಕಲು ಐತ ಒಟ್ಟಿಗೆ ತಂಡದ 3 ಜನ ಮುಖ್ಯಸ್ಥರನಕಲು ವೇದಿಕೆ ಬೋರ್ಡ್ ವಿನ್ನಯ ಮಲ್ತೊಂದಿಲ್ಲ ವೇಷಗ ಮಲ್ಲ ಫ್ಯಾನ್ಸ್ ಆ ಇಡೀ ಟೀಮ್ ದಾಖಲು ಸೊ ನಿಖಿಲಗಿತ್ತೆ ಖುಷಿ ಪಡೆಯರೆ ಸಂಭ್ರಮ ಮಲ್ಪೇರೆ ಒಂದು ಮಲ್ಲ ಕಾರಣ ತೆಗೆದುಂಡು ಅಂಚಾದ ನಿಖಿಲ್ನ ಟೀಮ್ ಎಕಡೆ ವೇದಿಕೆಗೆ ಬರ್ತದೆ ಪರ್ಫಾರ್ಮೆನ್ಸ್ ಮಲ್ಪುನದ ನಿಖಿಲ್ನ ಜೋಶ್ ಎಂಚೆತ್ತಿನ ಅವೇ ಜೋಶು ಇತ್ತೆ ಇನಾಮುದ್ದೆ ತನ್ನ ಟೈಮುಡ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಟೀಮ್ಗೋಸ್ಕರ ಕುಡ್ಲದ ಪಿಲಿಪರ್ಬ 2025 ಸೀಸನ್ 4 ರಡ್ಡನೆಯ ಪ್ರಶಸ್ತಿದ ವಿಜೇತರು. ತಂಡದ 3 ಜನ ಮಾತ್ರ ಹಿರಿಯರು ಬಲೆ ఒక ಪೂರ ಕಲಾವಿದರ್ನಕಲು ಪಿಲಿ ವೇಷಧಾರಿಲು ಬೊಕ್ಕ ತಂಡದ ಮುಖ್ಯಸ್ಥರು 3 ಜನ ಬರೋಡು. ಕುಡ್ಲದ ಪಿಲಿಪರ್ಪದ ಕ್ಲೈಮ್ಯಾಕ್ಸ್ ಅದಕ್ಕೆ ಚೀಟಿತಿ ಓಡುಂದಿಜ್ಜಿ ಮಾತಿರೆಗ್ಲ ನಿರೀಕ್ಷೆ ಮಲ್ದರ್ ವಾ ತಂಡ ಪ್ರಥಮ ಬಹುಮಾನನ ಮಾತಾ ಮಾನದಂಡಲಿನ ಅನುಗುಣವಾದ ಪಡೆದುಪ್ಪು ಪಂಪಿನ ಜಗದಾಂಬಾ ಹುಲಿ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್. ಅಣ್ಣ ಒಂದು ನಿಮಿಷ ತಾಸೆ ದಾಖಲು ಒಂದು ನಿಮಿಷ ಬಹುಮಾನ ದೆತ್ತೊಂದು ಆಯಿ ಬೊಕ್ಕ ತಾಸೆ ಹೊರ ಕುಲ್ಲೆ ರಿಲ್ಯಾಕ್ಸ್ ಆಲೆ ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಕುಡ್ಲದ ಪಿಲಿಪರ್ಬ ವೇದವ್ಯಾಸ ಕಾಮತೇರ್ನ ಸಾರಥ್ಯದ ನಳಿನ್ ಕುಮಾರ್ ಕಟೀಲ್ ಮಾರ್ಗದರ್ಶನ ನಡತಿನ ಕುಡ್ಲದ ಪಿಲಿಪರ್ಬ 2025 ಸೀಸನ್ 4 ಚಾಂಪಿಯನ್ ತಂಡ 41 ವರ್ಷ ಇತಿಹಾಸ ಉಪ್ಪುನ ಮುಳಿಹಿತ್ಲು ಫ್ರೆಂಡ್ಸ್ ಸರ್ಕಲ್ ರಿಜಿಸ್ಟರ್ ಜಗದಾಂಬಾ ಹುಲಿ ಟೀಮ್ ಎಂಎಫ್ಸಿ
ಕುಡ್ಲದ ಪಿಲಿಪೊಬ್ಬ 2025 ಸೀಸನ್ 4 ವಿನ್ನರ್ಸ್ ಟೀಮ್ ಮೂಳೆಗುತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿಗೆ ಒಂದು ಜೋರಾದ ಚಪ್ಪಾಳೆಯ ಕರತಾಡನದ ಮೂಲಕ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಆಯ್ತಾ, ಒಟ್ಟಿಗೆ ವೇದಿಕೆದ ಸ್ವಚ್ಛತೆದ ಕೆಲಸ ಮಾಡ್ತೊಂದು ಚಿತ್ತಿನಕಲ್ನ ಪೂರ್ವ ಸದಸ್ಯರು ವೇದಿಕೆಗೆ ಬರಡು. ಭಾರತ್ ಸರ್ವಿಸಸ್ ನಮ್ಮ ವೇದಿಕೆದ ಸ್ವಚ್ಛತೆದ ಕೆಲಸ ಮಾಡ್ತಿನ ಚಿನ್ನಕಲು ಪೂರ್ವ ವೇದಿಕೆಗೆ ಬರಡು. ಆಯ್ತೊಟ್ಟಿಗೆ ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್ ಮಾತ ವಾಲಂಟಿಯರ್ಸ್ ನಕಲು ವೇದಿಕೆಗೆ ಬರಡು. ಬೇಬನ ನಿಕಲು ಮಸ್ತ್ ಬೆಂತಾರ ಅಂಚ ನಿಕ್ಲೆಗ್ಲಿ ಕೊಡ್ತಡು ಸೊಲ್ಮಿ ಸಂದಾಯ್ತ ಮಾಡ್ತೊಂದಿಲ್ಲ. ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್ ಸೊಲ್ಮೆಲು ಇಡೀ ತಂಡಗೆ